ಸರ್ವೇಭ್ಯೋ ಸರ್ವಮೃತ್ಯುವಿನಾಶಾಯ ಮೃತ್ಯುಂಜಯ ನಮೋ ನಮಃ. ವಾಗರತ ಜಗದಪಿತರೋ ವಂದೇ ಪಾರ್ವತಿ ಪರಮೇಶ್ವರೋ ಪೂರ್ಣಾನುಗ್ರಹ ಪ್ರಾಪ್ತ್ಯರ್ಥಂ ಯಜಮಾನಸ್ಯಾಹಂ ತೈಲದೀಪ ಪ್ರತಿಷ್ಠಾಪನಾ ಕಿಂ ಕರ್ಮ ಕರಿಷ್ಯೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ತಸ್ಮೈ ಶ್ರೀ ಗುರವೇ ನಮಃ. ಯಜಮಾನಸ್ಯ ತೈಲದೀಪ ಪ್ರತಿಷ್ಠಾಪನಾ ಕಿಂ ಕರ್ಮ ಕರಿಷ್ಯೆ. ಓಂ ಶ್ರೀ ಘೋರಥ ಘೋರ ಅಘೋರೇಭ್ಯೋ ಸರ್ವೇಭ್ಯೋ ಸರ್ವ ಸರ್ವೇಭ್ಯೋ ಮೃತ್ಯುವಿನಾಶಾಯ ಮೃತ್ಯುಂಜಯ ನಮೋ ನಮಃ. ರಾಜಂ ಬ್ರಹ್ಮಣಃ ಬ್ರಹ್ಮಣ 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 ಅಸ್ಪದ ಆನಶ್ವನ್ನೋ ದೇವಿ ಸೇಹ ಸಾಧನಂ. ಶ್ರೀ ವಿಘ್ನೇಶ್ವರಾಯ ನಮಃ. ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ದರೇಶಂ ವಿಶ್ವಾಧಾರಂ ಗಣದರ್ಶಂ ಮೇಘವರ್ಣ ಶುಭಾಂಗಂ ಲಕ್ಷ್ಮೀಕಾಂತಕಮಲನಯನಂ ಯೋಗವೃದ್ಧ್ಯಾಮ್ಯಗಮ್ಯಂ ವಂದೇ ವಿಷ್ಣುಭೋವೇಹರಂ ಸರ್ವಲೋಕೈಕನಾಥಂ. ನಮಃ ಬ್ರಾಹ್ಮಣೇಭ್ಯೋ ನಮಃ. ಭಗವಂತನ ಸನ್ನಿಧಾನುಡು ಏಕಕಾರುಡು ಏಕಚಿರೂತ ಪ್ರಾರ್ಥನೆ. ಶ್ರೀ ಗುರುಭ್ಯೋ ನಮಃ. ಗುರುವೇ ಬ್ರಹ್ಮ ಗುರುವೇ ವಿಷ್ಣು ಗುರುದೇವ ಮಹೇಶ್ವರ ಗುರು ಸಾಕ್ಷಾತ್ ಪರ ಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ ಅಂತ ಹೇಳದೆ ದಯಕರಣ ಗಮ್ಮತ್ತೊಟ್ಟು ಮಾತೃದೇವೋಹ ಪಿತೃದೇವ ಆಚಾರ್ಯ ದೇವೋಹ ಪಂಡಿರಿ ಅಂಜದಾನಂತರೊಟ್ಟು ದೀಪಕ್ಕೂ ಸರಿಯಾದ ರೀತಿಯಾದಂಥ ಎಣ್ಣೆ ಪಾಡ್ನಾಣ ಮಾತ್ರ ನಿರಂತರವಾದ ಪತ್ತೆಗೆ ಸಾಧ್ಯ ಉಂಟು. ದಯಗಣಗ ನಮ್ಮ ವ್ಯವಹಾರ ಕ್ಷೇತ್ರವನ್ನು ಬಹಳ ಜಾಗೃತವಾದ ತೂರ್ಣಾಣಗ ನಿತ್ಯ ನಿರಂತರವಾದ ಒಂಜಿ ಸಂಸ್ಥೆಗೆ ಪತ್ತಾದ ಪತ್ತೆಗೆ ನೂದಾದ ನೂದೆಗೆ ಸಾರಗಟ್ಟಲೆ ನಮ್ಮ ತರೋಟು ಸಂಸ್ಥೆಯ ಹುಟ್ಟುಪಾಟಿನ ಶಕ್ತಿ ದೇವರ ಅನುಗ್ರಹಿತ ಕೊರಡು. ಸಿಬ್ಬಂದಿ ವರ್ಗದಗಲೇ ಬಂಧು ಮಿತ್ರ ಬಂಧು ಬಾಂಧವರ ಮಾತೆಲ್ಲೂ ಕೂಡ ಪ್ರೀತಿಪೂರ್ವಕವಾದ ಲೆಪ್ಪ ಕೊಡದು ಕಾರ್ಯಕ್ರಮ ಅಲ್ಪ. ಆ ರೀತಿಯಾದಂಥ ದೇವರ ಸನ್ನಾರಡು ಇಂದ ಒಂಜಿ ರಿನಿವೇಶನ್ ಪನ್ನಾಣಕ್ಕೆ ಒಂಜಿ ರೀತಿಯಾದಂಥ ಈ ನಮ್ಮ ತೋಟು ಈ ಒಂಜಿ ಋಷಿ ಹಾರ್ಡ್ವೇರ್ ಪಂಪಡಿತಾರೆ ವಿಶೇಷವಾದಂಥ ಸಸನ್ನಾಣ ತೋಟು ಶಿಲ್ಪಿ ಹಾರ್ಡ್ವೇರ್ ಪಂಪಡಿಂತಾನೆ ಹಾರ್ಡ್ವೇರ್ ಪಂಪಡಿಂತಾನೆ ಮಾರ್ನಮಿ ಕಟ್ಟಡ ವಿಶೇಷವಾದಂಥ ಸಸನ್ನಾಣ ತೋಟು ಉದ್ಘಾಟನೆ ಮಾತ ಬಂತದ್ದು ಕೆಲವು ವರ್ಷ ಆಂಡ್ ತದಾಂತರ ಪಣ್ಣಾಣಗ ಈ ಒಂಜಿ ಸಂಸ್ಥೆ ಇತ್ತಂದ್ರೆ ಆ 15 ವರ್ಷ ಆಂಡ್ 15 ವರ್ಷದ ಬೊಕ್ಕ ಆ ಮಿತ್ರ ಒಂಜಿ ನಮ್ಮ ತರೊಟ್ಟು ಆ ಸಂಸ್ಥೆಯ ಹೆಚ್ಚುವರಿಯಾದ ದೆತನೋಡು ಪಣದ ಸಂಕಲ್ಪ ಅಂತಾರೆ. ಆ ಪ್ರಕಾರವಾದ ಇಲ್ಲ ಕೂಡ ದೇವತಂದು ಭಾರಿ ಮಾತ ಕೆಲಸ ಕಾರ್ಯ ನಿರ್ವಹಣೆ ಮಾಡ್ತದೆ. ಆಯ್ಕೆ ವಿಘ್ನ ನಿವಾರಕ ವಿಘ್ನೇಶ್ವರ ದೇವರ ಪೂಜೆ ಹೋಮ ಹವನಗಳು ಇತ್ಯಾದಿ ಮಾತ್ರ ನಡಪಾದು ಕೊಡದು ಈ ತೊಟ್ಟು ಲಕ್ಷ್ಮೀ ಪೂಜೆ ದಿನತಾಣಿ ಬಲಿಪಾಡ್ಯ ಬಹಳ ವಿಶೇಷವಾದಂತಹದ್ದು. ಅಂಚದಾರಂತೊಟ್ಟು ಕೋಡೆ ಲಾಗಾಯ್ತೆ ಈ ರೀತಿ ಅಂಜಪಣ್ಣಾಡಗ ಸೋರೆ ಕೋಡೆ ಸೂರ್ಯಗ್ರಹಣ ವಿಶೇಷವಾದ ಸಸನ್ನಾರಡು 5 ಗಂಟೆ 5 ನಿಮಿಷದ್ದು 6 ಗಂಟೆ 29 ನಿಮಿಷವು ಸೂರ್ಯಗ್ರಹಣ. ವಿಶೇಷವಾದಂಥ ಸ್ವಾತಿ ನಕ್ಷತ್ರ ತುಲಾ ರಾಶಿ, ಅನುರಾಧ ನಕ್ಷತ್ರ ವೃಶ್ಚಿಕ ರಾಶಿ, ವಿಶೇಷವಾದಂಥ ಮೀನ ವೃಷಭ ರಾಶಿ ನಕ್ಷತ್ರವಾದ ಕೆಲವೊಂದು ದೋಷಗಳು ಗುಡಿತವಾದಿತ್ತಂದ್ರೆ ಆಯ್ಕೆ ಬೋರ್ಡಾದ ಸರ್ವ ರೀತಿಯಾದಂಥ ಪ್ರಾಯಶ್ಚಿತ್ತಗಳು ಮಾತ್ರ ನಡಪಾದ ಕೊಡದು ಇಳಿತರೊಟ್ಟು ವಿಶೇಷವಾದಂಥ ಸಸನ್ನಾರ ತೊಟ್ಟು ಬಲಿಪಾಡ್ಯ ಸಾಧಾರಣವಾದ 2 ಗಂಟೆ 41 ನಿಮಿಷ ಮುಟ್ಟ ಕೂಡ ಬಲಿಪಾಡ್ಯ ತಿಥಿ ಉಂಟು. ಅಂಜದವರಂತರೊಟ್ಟು ಶ್ರದ್ಧಾಭಕ್ತಿಪೂರ್ವಕವಾದ ಶುಭಾಕಾರಡು ವರ್ಷಂಪ್ರತಿ ಮಲ್ಪಡಿಂತರ ಕಾರ್ಯಕ್ರಮವನ್ನು ಪ್ರೀತಿಪೂರ್ವಕವಾದ ಎಂಗ್ಲಿ ಲೆಪ್ಪು ಕೊಡ್ತಾರೆ. ಕಾರ್ಯಕ್ರಮ ಮಲ್ಪಡು ಗೊತ್ತು ಬಹಳ ತಪ್ಪಾದ ದೇವರ ಸಂಧಾನ ಎಲ್ಲೂ ಕೂಡ ಪರಿಪೂರ್ಣ ಇರುತ್ತೆ. ನಿಖಿಲ ಪ್ರೀತಿಪೂರ್ವಕವಾದ ಇಲ್ಲಿ ಲೆಪ್ತು ಕೊಡ್ನಾಣ ಮಾತ್ರ ಬರಲು ಸಾಧ್ಯ ಉಂಟು. ಆ ರೀತಿಯಾದಂಥ ದೇವರ ಸಂಧಾನ ಮತ್ತು ಮಲ್ಪಾ ಸೇವರದವರ ಆ ಲಕ್ಷ್ಮೀ ದೇವರ ಎಪಲು ಕೂಡ ಅಲಕ್ಷ್ಮೀ ಕೀರ್ತಿ ಕೂಡ ಪ್ರಾಪ್ತಿಯಾವಂದಿರ್ತಾರೆ. ಲಕ್ಷ್ಮೀ ಕೃಪಾ ಕಟಾಕ್ಷ ದೇವರ ಅನುಗ್ರಹಿತ ಕೊಡುದು ಅಂಜದವರಂತರೊಟ್ಟು ಮಾತೆಲ್ಲ ಕೂಡ ದೇವರ ಹಿರಿಯಕ್ಲ ಆಶೀರ್ವಾದ ಮೂಲಕವಾದ ಅಂಜದವರ ಮಾತೃ ಬೊಕ್ಕ ಪಿತೃ ಬೊಕ್ಕ ಹಿರಿಯಕ್ಲು ಮಾತೆಲ್ಲ ಕೂಡ ಸೇರೊಂದು ಇಣಿತರೊಟ್ಟು ದೀಪನ ಪ್ರಜ್ವಲನ ಮೂಲಕವಾದ ದೇವರ ಕಾರ್ಯಕ್ರಮ ಚಾಲನೆ ಕೊಡದು ಲಕ್ಷ್ಮೀ ಪೂಜೆ ಅಷ್ಟೋತ್ತರ ಸೇವಾ ಇತ್ಯಾದಿ ಮಾತ್ರ ನಡಪಾದು ಕೊಡದು ಆ ದೇವರನ್ನ ಪುಣ್ಯಪ್ರದವಾದ ಪ್ರಸಾದ ಸಿದ್ಧಿ ಮಂಟಪ ಕೊಡದು ಏರು ಮಾತ ಪ್ರೀತಿಪೂರ್ವಕ ಲೆಪ್ಪ ಕೊಡ್ತಾರ ಅಕ್ಲ ಆಗಮನವೇ ಸಂತಸದ ಸಂಭ್ರಮದ ವಿಶೇಷವಾದಂಥ ನಮ್ಮ ಲಕ್ಷ್ಮೀ ಪೂಜೆ. ಐನು ಮಾತ ದೇವರನ್ನು ಸಂತೋಷವಾದ ಸ್ವೀಕಾರ ಮಾಡ್ತಂದು ಅಂತ್ಯದವರ ಗ್ರಾಹಕ ಬಾಂಧವರು ಕೂಡ ಉತ್ತಮ ರೀತಿಯಾದ ಸೇವಾ ಮನೋಭಾವನೆ ಕೊಡುದು ಸರ್ವ ಸಿಬ್ಬಂದಿ ವರ್ಗದಾಗಲಿ ಮಾತನ್ನು ಕೂಡ ದೇವರೇ ವೈಕಲ ಕೂಡ ಕುಂದು ಕೊರತೆ ಬಂದಿರ್ತಾರೆ. ಈ ಸಂಸ್ಥೆ ನಲ್ಲಾದ ಕೂಡ ದೇವರ ಹುಟ್ಟುಪಾಟಂತೆ ಶಕ್ತಿ ಭಕ್ತಿ ಪರಮಾತ್ಮ ದೇವರಿಗೆ ಅನುಗ್ರಹ ಪ್ರಸಾದ ಸಿದ್ಧಿಮಂಪ ಕೊಡುದು ಐದು ಹೆಚ್ಚಿಗೆ ದೇವರ ಸಂಧಾನ ಪ್ರಾರ್ಥನೆ ಬಂತು ನಿಂಜಪ್ಪ ನಾಣಗ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನಾತೆಲ್ಲ ಕೂಡ ದೇವರೇ ಅನುಗ್ರಹಿತ ಕೊರಡು ಕತ್ತಲದ ಆ ನಮ್ಮ ಅಂಧಾಕಾರ ಬೋದು ಆ ಬೊಲ್ಪು ತೋಯ್ಪಾಗುತ್ತ ಶಕ್ತಿ ಸದಾಕಾಲ ದೇವರ ಅನುಗ್ರಹಿತ ಕೊರಡು ಪಡೆದ ಪ್ರಸನ್ನ ಕಾರಡು ಪ್ರಾರಂಭಕಾರರು 2 ಕೈ ಜೋಡಿಸಿದ ಮುಕ್ತ ಪ್ರಾರ್ಥನೆ ಮಾಡಲಿ ಮಾಡಿದ ಮುಟ್ಟಲ್ಲೆ. ಸರ್ವಮಂಗಳ ಮಾಂಗಲ್ಯ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣ್ಯೇ ತ್ರಂಬಕೆ ದೇವಿ ನಾರಾಯಣೇ ನಮೋಸ್ತುತೇ. ಸಾರಂ ರೇಮನ್ ಮಹಾಗಣಾಧಿಪತೇ ನಮಃ. ಓಂ ಭೋರ್ಭೋ ಗೋದಾವರೇಹಂ ನರ್ಮದ ಸಿಂಧು ಜಲಾತಿಂಗ್ರತೆ ವಿಷ್ಣು ಮಹಾಬ್ರಾಹ್ಮಣೇಭ್ಯೋ ನಮಃ. ಕೈ ನೂಜೊಲ್ಲೆ ಗಂಗೆ ಜೈವ ಯಮುನೆ ಜೈವ ಮಾನಸಾರ್ಧಮಮ್ನೆ ಶ್ವೇತಪರಾಕಲ್ಪದಂಡಕಾರಣ್ಯ ಗೋದಾವರೇ ಸ್ಮೃತಮಾನೆ ಭಾಷಣವಿಜೇತಾಯಾಂ ಶಭಾಯಾಂ ಚ ವಿಮಾನಸ್ಯಾಂ. अस्माकं मम अहं सकुटुम्बान अभयायिरारोग्यैश्वर्यावृद्धत्तमानस्य सर्वेभ्यो नमः। ईरारोग्यैश्वर्यावृद्धत्तं श्रीमणिर्मः प्रार्थनां समर्पयामि। सर्वमङ्गलमाङ्गल्ये शिवे सर्वार्थसाधके शरण्ये त्र्यम्बके देवी नारायणी नमोस्तुते। बलिभाड्यायां शुभायां शुभानस्य शुभाकालमानस्य स्वादानस्य कर्काटकलग्नस्य विशेषासन्दानस्य स्वतीष्णाम्यादिबालस्य ग्रहटत्नादिबालस्य धर्मपत्न्यास्य नक्षत्राद्वारमानस्य नक्षत्र पुष्य आगमानस्य वत्तोदरलक्ष्मी कृपाकटाक्षनुग्रह प्राप्त्यर्थयमानस्य आद्विकनाभ्यासिवास्य ऐश्वर्यालक्ष्मी ಕೃಪಾಕಟಾಕ್ಷ ಪ್ರಾಪ್ತ್ಯರ್ಥಂ ಅಪಮೃತ್ಯು ಕಾಲಮೃತ್ಯು ಘೋರಮೃತ್ಯು ಕ್ಷುದ್ಧ ದೋಷ ನಮ್ಮ ತೊಟ್ಟು ವಿಶೇಷವಾದ ಕುಟುಂಬ ಸಂಸಾರದ ಒಟ್ಲು ದಾಲಾನು ಒಂಜಿ ಪಾತೆರೊಡ ಅತ್ತ ಬುಕ್ಕೊಂಜಿ ಹೆಚ್ಚು ಕಮ್ಮಿ ನಮ್ಮಡ ಬರಲು ಸಾಧ್ಯ ಉಂಟು. ದಾಯಕನಗ ನಮ್ಮ ಒಂಜಿ ಪಾತೆರ ನಮ್ಮ ತೊಟ್ಟು ತತ್ವವಾದ ಅತ್ತ ಒಂಜಿ ಹೆಚ್ಚು ಕಮ್ಮಿ ಆರು ಉಂಟು. ಅವ್ನು ನಮ್ಮ ಮನಸ್ಸು ಏಪಲು ಕೂಡ ದೇರ ಬಲ್ಲಿ ಏಪಲ ಒಂಜಿ ಕಾರ್ಯಕ್ರಮ ಹಾಕೊಂಡು ಒಂಜಿ ಸಭೆ ಸಮಾರಂಭ ಇತ್ಯಾದಿ ಮಾತಾಡಗ ಅಂಚದವರ ಈ ಮಾತ ದೇವರ ಪರಿಮಾರ್ಜನ ಪಾಕೊಡುದು ಮಾತೆಲ್ಲ ಕೂಡ ದೇವರ ಐಕ್ಯಮತ್ಯ ಜೀವನ ಪಾಕ ಶಕ್ತಿ ಸದಾಕಾಲ ದೇವರ ಅನುಗ್ರಹಿತ ಕೊರಡು ಎನ್ನುನ ಕಾರಣ ಮಾತ ದೇವ ನಿರ್ವಿಘ್ನ ಪೂರ್ವಕ ನೆರವೇರಿಸಕೊಡುದು. ಹಿರಿಯಕ್ಲ ಆಶೀರ್ವಾದಲ, ಬಂಧು ಮಿತ್ರ ಬಂಧು ಬಾಂಧವರನ್ನ ಆಶೀರ್ವಾದಲ, ಆ ಕುಟುಂಬಕ್ಕೆ ಸಂಬಂಧಪಟ್ಟವಾರಂತ ಮಾತ ದೈವ ದೇವರನ್ನ ಅನುಗ್ರಹ ಪ್ರಸಾದ ಸಿದ್ಧಿ ಪಾದುಕೊರಡು ಪಣದ ದೈವ ದೇವರ ಪ್ರಾರ್ಥನೆ ಅಂತೊಂದು ಓಂ ಮೂಡುಗುಡ್ಲೆ ಮೂಡುಗುಡ್ಲೆ ಅವೇ రెండు ತೊಂದರೆ. ಓಂ ಸತ್ಯೇ ಮಾಡಿದ ನಮಃ ಪ್ರಾರ್ಥನಾ ಸಮರ್ಪಯಾಮಿ. ಗುರುಭ್ಯೋ ನಮಃ. ನಾಸತಿದಿಗಿ ಮೇಘವಾಡ್ಯ ನಮಃ. ಓಂ ಕರುಣಾಯ ನಮಃ. ಓ ಲೋಕಮಾತ್ರೇ ನಮಃ. ಪದ್ಮಪ್ರಿಯಾಯ ನಮಃ. ಪದ್ಮಹಸ್ತಾಯ ನಮಃ. ಓಂ ಪದ್ಮಾಖ್ಯೇ ನಮಃ. ಪದ್ಮಸುಂದರೇ ನಮಃ. ಪದ್ಮೋದ್ಭವಾಯ ನಮಃ. ಪದ್ಮಮುಖೇ ನಮಃ. ಪದ್ಮನಾಭಪ್ರಿಯಾಯ ನಮಃ. ರಮಾಯ ನಮಃ. ಪದ್ಮವಲ ಮಾಲದಾರಾಯ ನಮಃ. ದೇವೇ ನಮಃ. ಪದ್ಮಿನ್ನೇ ನಮಃ. ಪದ್ಮಗಂಧಿನ್ನೇ ನಮಃ. ಓಂ ಇಂದ್ರಾಯ ನಮಃ. ಇಂದುಶಿತಲವಾಯ ನಮಃ. ಅಹ್ಲಾದಜನನ್ನೇ ನಮಃ. ಓಂ ಪುಷ್ಪೇ ನಮಃ. ಓಂ ಶಿವಾಯ ನಮಃ. ಶಿವಕರಾಯ ನಮಃ. ಶಿವಕರೇ ನಮಃ. ಓಂ ಸತ್ಯೇ ನಮಃ. ಓಂ ವಿಮಲಾಯ ನಮಃ. ವಿಶ್ವಜನನ್ನೇ ನಮಃ. ಓಂ ತುಷ್ಪೇ ನಮಃ. ಓಂ ದರಿದ್ರನಾಶಿನ್ಯೇ ನಮಃ. ಓಂ ಪ್ರೀತಪುಷ್ಕರಿಣ್ಯೇ ನಮಃ. ಓಂ ಶಾಂತಾಯ ನಮಃ. ಶುಕ್ಲಃ ಮಾಲ್ಹಾಂಬರಾಯ ನಮಃ. ಓಂ ಶ್ರೀ ನಮಃ. ಓಂ ಸಿದ್ಧಾಯ ನಮಃ. ಶ್ರೇಣ ಸೌಮ್ಯೇ ನಮಃ. ಶುಭ್ರಪ್ರಸನ್ನಾಯ ನಮಃ. ಉಪವೇಶತ್ಮಗಂಧನಾಯ ನಮಃ. ರುದ್ರತನಾಯ ನಮಃ. ಜಯಾಯ ನಮಃ. ಮಂಗಳಾಯ ನಮಃ. ವಿಷ್ಣುವಕ್ಷಸ್ಥಲತದಾಯ ನಮಃ. ವಿಷ್ಣುಪತ್ನೇ ನಮಃ. ಪ್ರಸನ್ನಾತ್ಮಿಕೆ ನಮಃ. ನಾರಾಯಣಮಾಶ್ರಿತಾಯ ನಮಃ. ಮಹಾಕಾಲೇ ನಮಃ. ಬ್ರಹ್ಮ ವಿಷ್ಣು ಶಿವಾತ್ಮಿಕಾಯ ನಮಃ. ತ್ರಿಕಾಲ ಜ್ಞಾನ ಸಂಪನ್ನಾಯ ನಮಃ. ಭುವನೇಶ್ವರಿ ನಮೋ ನಮಃ. ಸಮರ್ಪಯಾಮಿ. ಯಜಮಾನಸ್ಯ ಸರ್ವೇಷಾಣಂ ಸರ್ವಭೂತಾನಾಂ ಜ್ಯೇಷ್ಠರಾಜಮೃಣಃ ಪ್ರಭಾರಶೃಣ್ಣಂದೋ ದೇವಸ್ಯ ಸಾರಂ ಭೋರ್ಭೋಸ್ಮದಸ್ಸವಿತೋರ್ವೇದೇರಣ್ಯಂ ವರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಜರ್ವಜೋಡಿಯಾತಿಂ ಆಪೋ ಜ್ಯೋತಿರಸಾಮೃತರೀಮಃ ಕೃತಿರ್ಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಪ್ರತಿಷ್ಠಾಪನಾಖ್ಯಂ ಕರ್ಮ ಕರಿಷ್ಯೆ. ಓಂ ಓಂ ಶ್ರೀ ಘೋರತಃ ಘೋರ ಅಘೋರೇಭ್ಯೋ ಸರ್ವೇಭ್ಯೋ ಸರ್ವಸರ್ವೇಭ್ಯೋ ಸರ್ವಮೃತ್ಯುವಿನಾಶಾಯ ಮೃತ್ಯುಂಜಯ ನಮೋ ನಮಃ. ಓಂ ಯಜಮಾನಸ್ಯ ತೈಲದೀಪ ಪ್ರತಿಷ್ಠಾಪನ ತೈಲದೀಪ ಪ್ರತಿಷ್ಠಾಪನಾಖ್ಯಂ ಕರ್ಮ ಕರಿಷ್ಯೆ. ಓಂ ಶ್ರೀ ಘೋರತಃ ಘೋರ ಅಘೋರೇಭ್ಯೋ ಸರ್ವೇಭ್ಯೋ ಸರ್ವಸರ್ವೇಭ್ಯೋ ಸರ್ವಮೃತ್ಯುವಿನಾಶಾಯ ಮೃತ್ಯುಂಜಯ ನಮೋ ನಮಃ. ಸರ್ವೇಭ್ಯೋ ನಮಃ. ಪ್ರವೃತ್ತಂ ನಮೋತಃ ನಭಾರ. यानि कानि च पापानि जन्मनन्तराकृतानि च तानि तानि विनश्यन्ते प्रदक्षिणापदेवते नमस्कारं समर्पयामि। पापोऽहं पापो पाप पाप पापकर्म जाकर्म विशारदः अन्यथा शरणम् अहं प्रवृत्तिवृद्धे वेदोक्तमन्त्रपुष्पं समर्पयामि। ಹಿರಿಯಕ್ಲನ ಆಶೀರ್ವಾದ ಅಲ್ಲ ಮಾತಾ ಹಿರಿಯಕ್ಲನ ಆಶೀರ್ವಾದ ಕೂಡ ಮಾತೃದೇವೋಹ ಪಿತೃದೇವ ಆಚಾರ್ಯ ದೇವ ಪಂತೇರಿ ದಾಯಕರಣಗ ಒಂಜಿ ಪೆದ್ದನ ಅಪ್ಪನ ಋಣ ತೀರ ಸಾಧ್ಯ ಆಪುಜಿ ಅವೇ ಸಾಣು ಪೆತ್ತನ ಪಿತೃ ಕೂಡ ಅಂಚದವರ ಮಾತೃದೇವೋಹ ಪಿತೃದೇವ ಆಚಾರ್ಯ ಐಕೊಂಪಣೆ ಮಾತೃಶಕ್ತಿ ಬಹಳ ಮಲ್ಲ ಅದು ಉಂಡು ಬಡದು ಇಡೀ ಜಗತ್ತಿಗೆ ಮಾತೃಶಕ್ತಿ ಬಹಳ ಮಲ್ಲವಾರಂತಹದ್ದು ಅಂಚಿತರ ವಿಶೇಷವಾದಂತಹ ಸಮಯದ ತೊಟ್ಟು ಅವೇ ಸಾಣು ಪಿತೃನ ಪಿತೃ ಕೂಡ ಅಂಚದವರ ಮಾತೃದೇವ ಪಿತೃದೇವ ಆಚಾರ್ಯ ದೇವ ಪಣದ ಗುರು ಹಿರಿಯನ ಸ್ಮರಣೆ ಮಂತೊಂದು ಇಣಿತೊಟ್ಟು ದೀಪನ ಪ್ರಜ್ವಲ್ ಮೂಲಕ ದೇವರ ಕಾರ್ಯ ಬರೆಯಾರೆ. ಸಾಧಾರಣವಾದ ಎಣ್ಣೆ ಪಾಡದ ದೀಪ ಪೊತ್ತಾದರ ಅವು ಏತು ಗಂಟೆ ಮುಟ್ಟ ಪೊತ್ತೊಂದು ನನಗೆ ಉತ್ತರ ಕೊಡರೆ ಅಸಾಧ್ಯವಾದಂತಹದ್ದು. ಬತ್ತಿರ ಗರ್ಕದ ಪೋಯರೆ ಸಾಧ್ಯ ಉಂಡು, ಎಣ್ಣೆ ಚಿಲ್ಲದ ಪೋಯರೆ ಸಾಧ್ಯ ಉಂಡು, ಅಪಗ ಎಣ್ಣೆ ಪಾಡ್ರೆ ಮರೆತು ಪೋಯರೆ ಸಾಧ್ಯ ಉಂಡು, ಗಾಲಿಡಿದ ಅಂಚಿಂಚಿ ಪೋಯರೆ ಸಾಧ್ಯ ಉಂಡು. ದಾಯಕರಣದ ಅಮ್ಮನ ಹುಟ್ಟುನ ಆಕಸ್ಮಿಕ ಸಾವನ್ನು ಖಚಿತವಾದ ಮಂತು ಬಿಡ್ತೇನೆ. ಆ ಹುಟ್ಟು ಸಾವಿನ ಎರಡರ ಮಧ್ಯೆ ನಮಡು ಪಿತ್ರ ಮೋಜಿನಂತ ಬಾಳುವ ಮಾತ್ರ ಅಂಚದವರ ಭೂಮಿಯ ಫಲ ಕೂಡ ಶಾಶ್ವತವಾದ ನಮ್ಮ ಭೂಮಿಯ ಫಲ ಕೂಡ ಶಾಶ್ವತ ಅತ್ತೆ. ಒರಿಯರೇ ಒಂದೇ ರೀತಿಯಾದಂಥ ವ್ಯವಸ್ಥೆ ಮಲ್ಪ ಮಂತು ಕೊರ್ಪೇರೆ ಖಂಡಿತವಾದ ಆ ರೀತಿಯಾದಂಥ ದೇವರ ಸಂಧಾನಡು ಜೋಕಲಿಗೆ ಅಡ್ಡ ವಿದ್ಯಾ ಬುದ್ಧಿ ಶ್ರಿಯಂ ಬಲಂ ಆಯುಷ್ಯ ಆಯುರಾರೋಗ್ಯ ಐಶ್ವರ್ಯ ಸಕಲ ಸವಲತ್ತು ಎಡ್ಡ ರೀತಿಯಾದಂಥ ದೇವರು ಪರೀಕ್ಷಾ ಫಲಿತಾಂಶನೂ ಕೂಡ ಉತ್ತಮ ರೀತಿಯಾದಂಥ ತೇರ್ಗಡೆ ಆದ ಉತ್ತಮ ರೀತಿಯಾದಂಥ ಕಲಿವಿಕೆಡು ಕೂಡ ಉತ್ತಮ ರೀತಿಯಾದಂಥ ಅನುಗ್ರಹ ಪ್ರಸಾದ ಸಿದ್ಧಿಮಂಟಪ ಶಿವಯೋಗನು ಆ ದೇವರ ವಿಶೇಷವಾದಂಥ ವಿದ್ಯಾ ಗಣಪತಿ ದೇವರ ಅನುಗ್ರಹಿಸಿಕೊಂಡು ನಮ್ಮ ದೇವರಲ್ಲಿ ಪ್ರಾರ್ಥನೆ ಮಂತೊನ್ನೆ. ದಯಕರಣಗ ಪ್ರಯತ್ನ ಹಾಕ್ಲ ಫಲಲ್ಲ ಕೂಡ ಹಾಕ್ಲಾನೆ ಆ ಪ್ರಯತ್ನಕ್ಕೂ ಫಲ ಕೊರಡು ಪಣ್ಣಾಣಗ ಆಯ್ಕೆ ನಮ್ಮ ಪ್ರಯತ್ನ ಬೋಡ ಹಾಕೊಂಡು ಫಲ ಕೊರ್ಪಣೆಯರು ಆ ದೇವರೇ ಅಂಚದವರ ಪ್ರಯತ್ನಕ್ಕೆ ಎಡ್ಡ ರೀತಿಯಾದ ಫಲವೇ ಅನುಗ್ರಹಿಸಿಕೊಳ್ಳಿ ನಮ್ಮ ದೇವರಿಗೆ ಪ್ರಾರ್ಥನೆ ಮಂತೊನ್ನೆ. ಆ ಪ್ರಕಾರವಾದ ಮೃತರೊಟ್ಟು ವಿಶೇಷವಾದಂಥ ಸ್ವಸಂಧಾನಡು ಬಲಿಪಾಡ್ಯ ಬಹಳ ವಿಶೇಷವಾದಂಥ ದಿನತೊರಟು ಮುರಾಣಿ ಸಾಧಾರಣವಾದ 23ನೇ ತಾರೀಕದ ಸಾಧಾರಣವಾದ 5 ಗಂಟೆ ಬೊಕ್ಕ ಅಪಯ್ಯಪಣಗ ಜರ ಜಲ ಪ್ರೂರಣೆ ಪಣ್ತೀರಿ ಜಲನು ಆಪಗ ಮಂಡಿಗೆ ದಿಂಜಾವುಣೆ ಪಡೆದೆ ಬೊಕ್ಕ ಮನದಾನಿ ಕಾಂಡದ ಮತ್ತು ಹೊರತುಗು 24 ಧಾನಿಕ ದಾನಿ ವಿಶೇಷವಾದ ಸಹಸಂಧಾನದ ಮತ್ರೊಟ್ಟು ಮೀಪುಣ ಪರ್ಬ 25ಕ್ಕೆ ನಮ್ಮ ತ್ರೊಟ್ಟು ಇಸಂತಾನ ಅಲ್ಪ ಸೂರ್ಯಗ್ರಹಣ ಬತ್ತಿರದವರ ಅನಿವಾರ್ಯ ಕಾರಣ ಅಂತ ಹೊಡೆದ ಗೋಡೆ ಬಯ್ಯಗೆ ಹೊರತುಗು ಅಂತೆ ಹೊರತುಗು ಆ ಪಾಠ್ಯ ತಿಕ್ಕದಂದ್ರೆ ಬೊಕ್ಕ ಇಂತರೊಟ್ಟು ಸಾಧಾರಣವಾದ 2 ಗಂಟೆ 41 ನಿಮಿಷ ಮುಟ್ಟವು ಕೂಡ ಬಲಿಪಾಡ್ಯ ಉಂಡು. ಬಹಳ ವಿಶೇಷವಾದ ದಿನೊಟ್ಟು ನಮ್ಮ ತ್ರೊಟ್ಟು ಪೂಜೆಯನ್ನು ಬಹಳ ಶ್ರದ್ಧಾ ಭಕ್ತಿ ಪೂರ್ವಕವಾದ ಮಲ್ಪಾಯರಿ ಮಲ್ಪಾಯ ಸೇವಿದವರ ದೇವರನ್ನು ಸಂತೋಷವಾದ ಸ್ವೀಕಾರ ಅಂತೊಂಡು ದಾ ಮಾತೆಲ್ಲ ಕೂಡ ದೇವರೇ ಎಣ್ಣನ ಕಾರ್ಯನು ಏರ್ ಮಾತ ನಿಕ್ಲ ಪ್ರೀತಿಪೂರ್ವಕ ಲೆಪ್ಪ ಕೊಡ್ತಾರ ಅಕ್ಲ ಆಗಮನವೇ ಸಂತಸದ ಸಂಭ್ರಮದ ವಿಶೇಷವಾದಂತ ಲಕ್ಷ್ಮೀ ಪೂಜೆ ಆಯ್ನ ಬಹಳ ಶ್ರದ್ಧಾ ಭಕ್ತಿಪೂರ್ವಕವಾದ ಮಾತೆಲ್ಲ ಕೂಡ ಸೇರು. ದಯಕ್ಕೆ ನನಗ ಒಂಜಿ ಕೈ ಸೇರ್ನಾಡಗ ಚಪ್ಪಾಲೆ ಆಡ ಸಾಧ್ಯ ಉಂಡ ಇಜ್ಜಿ, 2 ಕೈ ಸೇರ್ನಾಡ ಚಪ್ಪಾಲೆ ಸಾಧ್ಯ ಉಂಡು. ದಯಕ್ಕೆ ನನಗ ಯಾನು ಒರಿಯ ಒಂಜಿ ಕಾರ್ಯಕ್ರಮ ಅಲ್ತಂದು ಪಡೆಯ ಸಾಧ್ಯ ಇಜ್ಜಿ. ದಯಕ್ಕೆ ನನಗ 10 ಸೇರದಲ್ಲಿ ಮುತ್ತು 10 ಜನ ಸೇರಂದೇ ಕಾರ್ಯಕ್ರಮ ಅಲ್ಪ ಸಾಧ್ಯ ಇಜ್ಜಿ. ಅಜ್ಜಿ ಸಮಯ ಮಾತ್ರ ಮಾತೆಲ್ಲ ಕೂಡ ಪ್ರೀತಿಪೂರ್ವಕ ಲೆಪ್ಪ ಕೊಡ್ದು ಕಾರ್ಯಕ್ರಮ ಹೊರಲು ಮಲ್ಪಾರೆ ಮಲ್ಪಾಯ ಸೇವಿದವರ ದೇವರನ್ನು ಸಂತೋಷವಾದ ಸ್ವೀಕಾರ ಅಂತಂದು ಆ ಸಂತೋಷವಾರಂದ ಪ್ರತಿಫಲವಾರಂದ ಪ್ರಸಾದ ಸಮಸ್ತ ದೇವರ ಮಡಿಲಿಂಜಾದ ಕೊರಡು ಪಣತೆ ಪ್ರಸನ್ನ ಕಾರುಡು ರಡ್ಡ ಕೈ ಜೋಡಿಸ್ತಾರೆ ತಗ್ಗಾದ ಮಂಪಿತ ಪ್ರಾರ್ಥನೆ. ಶ್ರೀದೇವರ ವಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ ವಿನಶ್ಯಂತೆ ಪ್ರದಕ್ಷಿಣಾಪ ದೇವತೆ ನಮಸ್ಕಾರಂ ಸಮರ್ಪಯಾಮಿ. ಗೋವಿಂದಾಯ ನಮಃ. ಸರ್ವಮಂಗಳ ಮಾಂಗಲ್ಯೇ ಶಿವೇ ಸರ್ವಾರ್ಥ ಸಾಧಕ ಭಗವಾನ್ ಸರ್ವಾತ್ಮಾನಸ್ಯ ಯಜಮಾನಸ್ಯ ಅರಗೈಗೆ ನೀರು ಬೇಕು ಪೂವರೆ ಹಾಂ ಸರಿ. ಓಂ ಬ್ರಹ್ಮ ಬ್ರಹ್ಮಾರ್ಪಂ ಬ್ರಹ್ಮ ಎಡುದಂ ಬ್ರಹ್ಮಾರ್ಪಂ ಬ್ರಹ್ಮ ಎಡುದಂ ಬ್ರಹ್ಮಾರ್ಪಂ ಬ್ರಹ್ಮಾದೇನಃ ಕಾರ್ಯವಶಮಸಿ ಧ್ಯಾತ್ಮನಿ ಸ್ವಭಾವಾತ್ ಯುದ್ಧಕರ್ಮೇನೇನ ಭಗವಾನ್ ಸರ್ವಾತ್ಮಾನಸ್ಯ ಇದು ಬಿಡ್ಲೆ. ತಸ್ಸ ಬ್ರಹ್ಮಾರ್ಪಣ ಹರ ಉಡಾನ ಹರ ಉಡಾನ ಶಂಕರಾಯ ನಮೋ ನಮಃ. ಲಕ್ಷ್ಮೀ ಕೀರ್ತಿ ಪ್ರಾಪ್ತಿಯಾದ ರೀತಿಯಲ್ಲಿ ಲಕ್ಷ್ಮೀ ಕೃಪಾ ಕಟಾಕ್ಷದ ಮೂಲಕವಾದ ದೇವರ ಮಾತಲು ಕೂಡ ದೇವರ ಐಕ್ಯಮತ್ಯ ಜೀವನ ಶಕ್ತಿ ಸದಾಕಾಲ ಕುಟುಂಬ ಸಂಸಾರ ಕುಟುಂಬದ ಪ್ರಸಾದ ಸಿದ್ಧಿ.